सर्वाण्यै नमः, विजयायै नमः, ओम जयायै नमः, ओम वाण्यै नमः, ओम सर्वगतायै नमः, ओम गौर्यै नमः, ओम आराह्यै नमः, कमलप्रियायै नमः, ओम सरस्वत्यै नमः, ओम कमलायै नमः, ओम मायायै नमः, ओम मातङ्गी नमः, ओम अपरायै अपरायै नमः, ओम अजायै नमः, ओम शाकंभर्यै नमः, ओम शिवायै नमः, ओम चण्डायै नमः, ओम कुण्डल्यै नमः, ओम वैष्णव्यै नमः, ओम क्रियायै नमः, ओम श्रियायै नमः, ओम इंद्राय ऐन्द्रायै नमः, मधुमत्यै नमः, ओम गिरिजायै नमः, ओम सुभगायै नमः, ओम अंबिकायै नमः, ओम तारायै नमः, ओम पद्मावत्यै नमः, हंसायै नमः, ओम पद्मनाभ सहोदर्यै नमः, ओम अपर्णायै नमः, ओम ललितायै नमः, ओम धात्र्यै नमः, ओम कुमार्यै नमः, ओम कौमार्यै नमः, ओम शिखिवाहिन्यै नमः, ओम शाम्भव्यै नमः, ओम सुमुख्यै नमः, ओम मैत्र्यै नमः, ओम त्रिनेत्रायै नमः, ओम विश्वरूपिण्यै नमः, ओम आर्यायै नमः, ओम मृणान्यै नमः, ओम ह्रीङ्कार्यै नमः, ओम क्रोधिन्यै नमः, ओम सुधिनायै नमः, ओम अजलायै नमः, ओम सूक्ष्मायै नमः, ओम परात्परायै नमः, ओम शोभायै नमः, सर्ववर्णायै नमः, ओम हरिप्रियायै नमः, ओम महालक्ष्मी नमः, ओम महासिद्धायै नमः, ओम स्वधायै नमः, ओम स्वाहायै नमः, ओम मनोन्मन्यै नमः, ओम त्रिलोकपालिन्यै नमः, उद्भूतायै नमः, ओम त्रिस्वरायै नमः, ओम त्रिगुणायै नमः, ओम निर्गुणायै नमः, ओम सत्यायै नमः, ओम निर्विकापायै नमः, ओम निरञ्जन्यै नमः, ओम ज्वालिन्यै नमः, ओम मालिन्यै नमः, ओम चर्चायै नमः, ओम क्रव्यादोषनिवर्ण्यै नमः, ओम कामाक्षी नमः, ओम कामिकायै नमः, ओम कान्तायै नमः, कामदायै नमः, कलहंसिन्यै नमः, सलज्जायै नमः, कुलजायै नमः, ओम प्राज्ञै नमः, ओम प्रभायै नमः, ओम मदनसुन्दर्यै नमः, ओम आगीश्वर्यै नमः, ओम विशालाक्षी नमः, ओम सुमंगल्यै नमः नमः, ओम तमोपहायै नमः, महेश्वर्यै नमः, महेश्वर प्रियंकर्यै नमः, महात्रिपुरसुन्दर्यै नमः, दुर्गा परमेश्वर्यै नमः। यं निर्पयामि, याचं निर्पयामि, मधुवर्गं निर्पयामि, दानं निर्पयामि, गन्धां निर्पयामि, पुष्पाणि निर्पयामि, धूपमाघ्रापयामि, धूपमाघ्रापयामि। ृमामतो मामरादीयतो निदहाति वेदाः स न पर्षदति दुर्गाणि विश्वानावेऽग्निः। ॐ जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वाहनावेऽग्निः। ॐ दां जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वाहनावेऽग्निः। ॐ दां जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वानावेऽग्निः। ॐ जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वानावेऽग्निः। ॐ जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वानावेऽग्निः। ॐ जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वानावेऽग्निः। ॐ जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वाहनावेऽग्निः। ॐ जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वाहनावेऽग्निः। ॐ जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वाहनावेऽग्निः। ॐ जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वाहनावेऽग्निः। ॐ जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वाहनावेऽग्निः। ॐ जातवेदते ृमामतो मामरादीयतो निदहाति वेदाः स न पर्षदति दुर्गाणि विश्वाहनावेऽग्निः। जातवेदते ृमामतो मामरादीयतो निदहाति वेदाः समर्पयामि तामग्निवर्णां तपसा ज्वलन्तीं मयि रोचनीं कर्मफले चुजुष्टां दुर्गां देवीं शरणमहं प्रपद्ये सुतरसुतरसे नमः। ॐ तामग्निवर्णां तपसा ज्वलन्तीं मयि रोचनीं कर्मफले चुजुष्टां दुर्गां देवीं शरणमहं प्रपद्ये सुतरसुतरसे नमः। ॐ तामग्निवर्णां तपसा ज्वलन्तीं मयि रोचनीं कर्मफले चुजुष्टां दुर्गां देवीं शरणमहं प्रपद्ये सुतरसुतरसे नमः। ॐ तामग्निवर्णां तपसा ज्वलन्तीं मयि रोचनीं कर्मफले चुजुष्टां परमनं त्रैलोक्यस्याग्रेश्वरे एवमेतया कार्यामस्मद्वैरविनाशनम्। ॐ सर्वबाधाप्रशमनं त्रैलोक्यस्याखिलेश्वरे एवमेतया कार्यामस्मद्वैरविनाशनं सर्वबाधाप्रशमनं त्रैलोक्यस्याखिलेश्वरे एवमेतया कार्यामस्मद्वैरविनाशनम्। ॐ सर्वबाधाप्रशमनं त्रैलोक्यस्याखिलेश्वरे एवमेवतया कार्यामस्मद्वैरविनाशनम्। ॐ सर्वबाधाप्रशमनं त्रैलोक्यस्याखिलेश्वरे एवमेवतया कार्यामस्मद्वैरविनाशनम् सर्वबाधाप्रशमनं त्रैलोक्यस्याखिलेश्वरे एवमेवतया कार्यामस्मद्वैरविनाशनं सर्वबाधाप्रशमनं त्रैलोक्यस्याखिलेश्वरे एवमेतया कार्यामस्मद्वैरविनाशनं सर्वबाधाप्रशमनं त्रैलोक्यस्याखिलेश्वरे एवमेतया कार्यामस्मद्वैरविनाशनं सर्वबाधाप्रशमनं त्रैलोक्यस्याखिलेश्वरे एवमेतया कार्यामस्मद्वैरविनाशनं। मोहाय महामाय प्रयच्छते सर्वबाधं ज्ञानिनामपि ते जानते देवी भगवती हिता फलादा कृष्णमोहाय महामोहाय प्रयच्छते ज्ञानिनामपि ते जानते देवी भगवती हिता फलादा कृष्णमोहाय महामोहाय प्रयच्छते। ॐ ज्ञानिनामपि ते जानते देवी भगवती हिता फलादा कृष्णमोहाय महामोहाय प्रयच्छते ज्ञानिनामपि ते जानते देवी भगवती हिता फलादा कृष्णमोहाय महामाया प्रयच्छते ज्ञानिनामपि ते जानते देवी भगवती हिता फलादा कृष्णमोहाय महामाया प्रयच्छते ज्ञानिनामपि ते जानते देवी भगवती हिता फलादा कृष्णमोहाय महामोहाय प्रयच्छते। ॐ ज्ञानिनामपि ते जानते देवी भगवती हिता फलादा कृष्णमोहाय महामाया प्रयच्छते। ईश्वरीं पशूनां रूपमन्नत्या महेशे शेदामिषः कर्दमेन प्रजाभूताभवकर्दम प्रियं मातय मे कुले मातरं पद्ममालिनी आपस्यन्दमित्राणि शुक्लेदवसने देवी मातरं प्रियं मातय मे कुले। ओम वराहरोपी गृहीतोत्रमहाचक्रे दंशोऽमृतवसुन्दरे वराहरूपिणि शिवे नारायण। त्रैलोक्यत्राणसहिते नारायणि नमोस्तुते किरीटिमहामित्रे सहस्रनोत्तरे पुत्रप्राणहरे केन्द्रे नारायणि नमोस्तुते शिवदूती स्वरूपेण अतदैत्य महाबले घोररूपे महारावे नारायणि नमोस्तुते भगवानवदने शिरोमालाविभूषणे चामुण्डे मुण्डवदने नारायणि नमोस्तुते लक्ष्मीलज्जे महाविद्ये श्रद्धे प्रतिस्पदे द्वे मातृमहामाये नारायणि नमोस्तुते मेधे सरस्वती पूर्वाभितन्वामसि नियते त्वं प्रसीदेशे नारायणि नमोस्तुते सर्वस्वरूपे सर्वेशे सर्वशक्तिसमन्विते भयेभ्यस्त्रायिनो देवी दुर्गे देवी नमोस्तुते दुर्गाय नमः ध्यायामि ध्यानं द्रव्यामि आवाहनं द्रव्यामि आदनं द्रव्यामि अर्घ्यं द्रव्यामि आदनं द्रव्यामि दुर्गं द्रव्यामि दानं द्रव्यामि दुर्गं द्रव्यामि पुष्पाणि द्रव्यामि धूपमाघ्रापयामि सकलान्नभीष्टां त्वामार्चितानं निपन्नराभाणं दामर्चितानं यशेन्द्रियादि एतत्त्वं त्वया धर्मद्विषं देवि जराचरस्य आधारभूता जगतत्वमेक भूतात्ममूर्तिं कृत्वा त्वम्बिके करोति कन्या विद्यासु शास्त्रेषु विवेकदीपेषु आदेषु वाक्येषु गातुधन्या तत्रातिदासं परिभाष विश्वं विश्वात्मेर्विभाष विश्वं विश्वात्मिका धारयसेह विश्वं विश्वेशवन्द्या भवते भवन्ते विश्वासे भक्तिमुत्तम वाः देवी प्रसीद परिपालयनो विरीते मृतं यदा सुतवदा वितैव सद्यः पापानि सर्वजगदां दयात् उत्पादभागवदिदासमहोपसर्गान् प्रणतानां प्रसीदे देवी विश्वा प्रातिहारिणे त्रिलोक्यवासिनामीडे लोकानां वरदा भवान् विवाचा वरदा ध्यायामि ध्यानं द्रव्यामि तत्त्वं प्रयच्छामि जगतां वन्दामि द्रव्यामि स्वद्रव्यामि जनकाराः मुहूर्तमस्त्विति भवन्तो ब्रुवन्तो आयतनम् आयतनवान् भवति यो नक्षत्राणामायतनं वेद आयतनवान् भवति यो आयतनं वेद आयतनवान् भवति आयतनम् आयतनवान् भवति यः पर्जन्यस्यायतनं वेद आयतनवान् भवति एवं वेद आयतनं वेद आयतनवान् भवति। ಸಂವತ್ಸರೋ ವಾ ಆಯತನವಾನ್ ಭವತಿ ಯಃ ಸಂವತ್ಸರಸ್ಯಾಯತನಂ ವೇದ ಆಯತನವಾನ್ ಭವತಿ. ಆಪೋ ವೈ ಸಂವತ್ಸರಸ್ಯಾಯತನಂ ಆಯತನವಾನ್ ಭವತಿ. ಏವಂ ವೇದ ಓಂ ಪ್ರತಿಷ್ಠಿತಾನ್ ವೇದ ತದ್ಯೇವ ಜಿಜ್ಞತೆ. ಶ್ರೀ ಮಹಾಕಾಳಿ ಮಹಾಲಕ್ಷ್ಮೀ ಮಹಾಸರಸ್ವತಿ ತ್ರಿಗುಣಾತ್ಮಕ ಚಂಡಿಕಾ ದುರ್ಗಾಯೈ ನಮಃ. ವೇದೋಕ್ತ ಮಂದಿರಾಜ ಅವಳ ವಿಶೇಷವಾದ ಪಂಚಮಿದ ವಿಶೇಷ ಪುಣ್ಯರಾತ್ರಿ ದುರ್ಗಾ ಪೂಜೆ ಮಹಾದೇವಿಗೆ ಸಮರ್ಪಣೆ ಮಂತ್ರಕ. ದೇವಿ ದುರ್ಗಾ ಕಲಿಯುಗೂಡು ದುರ್ಗೌಚ ವಿನಾಯಕ ಕಲಿಯುಗಡು ನಂಗೆ ಕ್ಷಿಪ್ರವಾದ ಅನುಗ್ರಹ ಮಲ್ಪಕು ಏರಿಕೆಂಡ ದುರ್ಗೆಲ ವಿನಾಯಕಲಿಗೆ ದುರ್ಗಾ ಪಣ್ಣು ರಕ್ಷೆ ಅಂದ್ ಲೆಕ್ಕ. ಮಲ್ಲೊಂಜಿ ಕೋಟೆಗೆ ನಮ್ಮ ದುರ್ಗಾ ಅಂದ ಪಣಪ ದೇಗಿ ಕಂಡ ನಂಗೆ ಸದಾ ರಕ್ಷಣೆ ಕೊರ್ಪಣವು. ಆ ಕೋಟೆ ಎಂಜಿನ ಉಂಡ ಐಕ ದುರ್ಗಾ ಪಣ್ಣದು ಬುದ. ಅಂಜನೆ ಮಾತೃ ಸ್ವರೂಪ ಮಾಂತರೆಗ್ಲ ಅಮ್ಮ ಪಣ್ಬಿಜಿತ್ತ ಒಂಜಿ ಋಣನೆ ಏರೇರ್ನ ಪರಿಹಾರ ಮಲ್ಪರೆ ಅಪೂಜಿಗೆ. ಪ್ರಕೃತಿ ದತ್ತವಾದ ಓಂಕಾರ ಸ್ವರೂಪದ ಪುಟ್ಟನಂಚಿತ್ತ ಅಮ್ಮ ಪಣ್ಬಿಜಿತ್ತ ಶಬ್ದ ದಾಕೆಂಡ ಒಂಜಿ ಬಾಳೆ ಜನನಾನಂಚಿತ್ತ ಪೊರ್ತುಡು ಸುರುಟುಗ ಆ ಆ ಅಂದು ಬುಳಿತೊಂದಿಪ್ಪುಂಡುಗೆ, ಐದು ಬೊಕ್ಕ ಊ ಒಂದು ಬುಳಿಪುಂಡುಗೆ, ಐದು ಬೊಕ್ಕ ಮಾ ಅಂದು ಪಣಪುಂಡುಗೆ, ಐದು ಬೊಕ್ಕ ಅಮ್ಮ ಪಣ್ಬಿಜಿತ್ತ ಶಬ್ದ ಬಾಲೆದ ಬಾಯಿಡು ಬರ್ಪುಂಡು. ಈ ಅಮ್ಮ ಪಣ್ಬಿಜಿತ್ತ ಶಬ್ದನೇ ಏರ್ಲ ಪಂಡು ಕೊಡ್ದು ಬರ್ಪಿನತ್ತವು, ಪ್ರಕೃತಿ ದತ್ತವಾದ ಬರ್ಪುಣಂಜಿತ್ತ ಶಬ್ದವು. ಅವಾಗ ಅಮ್ಮ ಪಣ್ಬಿಜಿತ್ತ ಋಣನೆ ಏರೇರ್ಲ ಪರಿಹಾರ ಮಲ್ಪರೆ ಸಾಧ್ಯ ಎಂದು ಬಣ್ಣದೆ ಶಾಸ್ತ್ರೋಡೆ ಬಂತೇರು. ಆನೆ ಪ್ರಕಾರ ಅಂಚಿತ್ತ ಮಾತೃ ಸ್ವರೂಪಿಣಿ ಇಂಚಿತ್ತಿ ದೇವಿನೇ ವಿಶೇಷವಾದ ಜ್ಯೋತಿರ್ಮಂಡಲ ಮಧ್ಯ ಪೂಜೆ ಮಲ್ದ. ನಂಗೆ ತುವರೆಗೆ ಮಾತ್ರ ಜ್ಯೋತಿರ್ಮಂಡಲ ಈ ದುರ್ಗಾ ನಮಸ್ಕಾರ ಪೂಜೆಡೆ ಮಾತ ದೇವತೆಗಳ ಅನುಗ್ರಹ ನಂಗೆ ಪ್ರಾಪ್ತಿಯಾಪುಂಡು ಒಂದು ದೇಗಿಯೊಂದು ಕೇಂಡ ಆ ತಳಬಾಗುಡಿಪ್ಪುಣಂಚಿತ್ತ ಅಧಿಷ್ಠಾನ ದೇವತೆಗಳು ಒಂದು ಒಂಜಿ ಜ್ಯೋತಿದ ಬೊಲ್ಪು ತೋಜಿನ ದೀಪ ಪಣ್ಣದ ಇತ್ತುನ ಅಂಡ ಐತ ತಳಬಾಗುಡು ಅಧಿಷ್ಠಾನ ದೇವತೆಗಳು ಮಾತೃಕಾ ದೇವತೆಗಳು ಉಳ್ಳರಿಗೆ. ಆ ಮಾತೃ ದೇವತೆಗಳು ಪೂರ ದೀಪದ ತಳಬಾಗುಡುತ್ತಿರನ್ನ ಅಂಡ ನಾಳಾದಿ ನಾಗದೇವತಾಹ ಐತ ನಾಳ ಪಣ್ಮಿಜಿದ್ದ ಉದ್ದ ಬರ್ಪುಣೆಡೆ ನಾಗದೇವಿಯರು ಸನ್ನಿಹಿತರಾದಪ್ಪರಿಗೆ. ಐದು ಬೊಕ್ಕ ತೈಲ ಪಾತ್ರೆಯದ್ದು ಗಣಾಭೂತಾಹ ಐದು ಬೊಕ್ಕ ಮಾತ ಭೂತಗುಳ್ಳ ನಮ್ಮ ಎಂಜಿನ ಆರಾಧನೆ ಮಲ್ಪುಣಂಜಿತ್ತ ಭೂತಂಗುಳುಳ್ಳ ಅಕ್ಕಳು ಪೂರ ತೈಲ ಮಧ್ಯ ಉಂಟಿಪ್ಪುಣಂಜಿತ್ತ ಪಾತ್ರೆಡು ಬತ್ತ ಸನ್ನಿಹಿತರಾಪರಿಗೆ ದೇವಿನ ಆರಾಧನೆ ಮಲ್ಪುಣಾಗ. ಅವಾಗ ಮಾಂತ ಭೂತಾದಿಗಳು ಮಾಂತ ಬತ್ತದೆ ಆ ದೀಪ ಮಧ್ಯುಂಟು ಸನ್ನಿಹಿತರಾಪೆರೆ. ಅಂಜನೆ ತೊಳಂತ ಶಿಖರ ಮಧ್ಯುಂಟು ಐಟು ಶಿಖರ ಬಣಬಜದೆಪ್ಪುಡು ಐಟು ರುದ್ರದೇವರುಳ್ಳಿರ ತೀರ್ಥ ಭಾಗುಂಟು. ಮಧ್ಯೇತು ಬ್ರಹ್ಮದೇವತಾಹ ಮಧ್ಯುಂಟು ಬ್ರಹ್ಮದೇವರಿಪ್ಪರಿಗೆ. ಅಂಜನೆ ಉಪರಿ ಲಕ್ಷ್ಮೀ ಸ್ವರೂಪ ಪಂಡು ನಾಣ ಲಕ್ಷ್ಮೀನಾರಾಯಣೆಯತ್ ಆ ಶಿಖರ ಭಾಗಂತ ಉಪರಿ ಭಾಗುಂಟು ಸನ್ನಿಹಿತರಾದಪ್ಪಿರಂದು ಆರ್ಯ ಪಂಚದುರ್ಗಾ ಪರಮೇಶ್ವರಿ ಪಣಬೀತ ರೀತಿಡೆ ತ್ರಿಗುಣಾತ್ಮಿಕವಾನಂಜಿತ್ನ ಮಹಾದೇವಿನೇ ವಿಶೇಷವಾದ ನಮ್ಮ ಆರಾಧನೆ ಮಂತುಂಡ ಸ್ತೋತ್ರಪ್ರಿಯ ದುರ್ಗಾ ಅಲ್ಲಿಗೆ ಏತು ನಮ್ಮ ಸ್ತೋತ್ರ ಪ್ರಿಯವಂತದೆ ಅರ್ಚನೆ ಮಲ್ಪೋನ ಆತ ಪ್ರೀತಿಗೆ ದೇವಿ. ಅವಾಗ ವಿಶೇಷವಾದ ಆ ಮಹಾದೇವಿನ ನಮ್ಮ ಆರಾಧನೆ ಮಲ್ದ ಎಂಚಾಂದು ಕೇಂಡ ಏತು ದುಷ್ಟಗಳ ಆ ಅಪ್ಪೆ ಒಲಿದು ಬರ್ಪಳಿಗೆ ಭಕ್ತಿ ಬಣಬಿಜತ್ನ ಪ್ರಧಾನವಾದಿತ್ತುಂಡ ಮಹಿಷಾಸುರೇ ಬಣಬಿಜತ್ನ ಅಸುರೇ ಈ ಸಪ್ತಶತಿ ಪಣಬಿಜತ್ತೇಳಿ 700 ಶ್ಲೋಕ ಉಂಡು. ಆ ಶ್ಲೋಕದ ಸುರುಟು ಮಧುಕೈಟೆ ಬೇರೆ ನಾಶ ಮಲ್ತರಿಗೆ ಐದು ಬೊಕ್ಕ ಮಹಾಕಾಳಿಯಾದ ಬತ್ತದೆ ಮಧುಕೈಟೆ ಬೇರೆ ನಾಶ ಮಲ್ತೇರಿ. ಐದು ಬೊಕ್ಕದ ಅಧ್ಯಾಯ ಉಂಟು ಮಹಾಲಕ್ಷ್ಮಿಯಾದ ಬತ್ತದೆ ಮಹಿಷಾಸುರನ ಸಂಹಾರ ಮಲ್ಪೇರಿಗೆ. ಮಹಿಷಾಸುರನ ಸಂಹಾರ ಮಲ್ಪಡಂಜತ್ನ ವಿಶೇಷ ಗುಣ ಇಂಚಂದು ಕೇಂಡ ಮಾತ ಉಗ್ರ ರೂಪನಾರ್ಥ ಸಾತ್ವಿಕ ರೂಪೋಡು ಬತ್ತೇರಿಗೆ ದಯಗೆಂಡ ಅಂಡ ಮಹಿಷಾಸುರೇ ಪಣಬಿಜತ್ನ ಅಸುರೇ ಜನನ ಕಾಲುಂಟು ತಪಸ್ಸುಗೆಂದು ಪೋಯೆಗೆ ಎಲ್ಲೆ ಪಾರೇಡು ವಿದ್ಯನ್ಮಾಲಿ ಪಣ್ಬಿಜತ್ತಾನ ಸಂಹಾರ ಮಲ್ಪುಣ ದೇವತೆಗಳು ಸಂಹಾರ ಮಲ್ಪುಣಗ ಐತ ಆ ಪಗೆನ ಸಂದಾಯ ಮಲ್ಪುಡು ಪಣ್ಣದೆ ವಿದ್ಯನ್ಮಾಲಿನ ಬಡಿದಿ ಕಡಪುಡುವರಿಗೆ ಅರಣ್ಯಗೆ ಪೋಲ ಗೌರವಾನಂಜಿತ್ನ ತಪಸ್ಸನ್ನು ಮಲ್ಪುಲ ಅಂತ ಅಂಚ ತಪಸ್ಸನ್ನು ಮಲ್ತೇರಿಗೆ ಯಾರು ಆ ಮಹಿಷಾಸುರೆ ತಪಸ್ಸನ್ನು ಮಲ್ತದೆ ಕಡೆಗೆ ವರ ದೇವಿಯರಿಂದ ವರನ ಪಡೆಯುವ ಒಂದು ಬತ್ತೆ ಬತ್ತಿ ಕೂಡಲೇ ಅಪ್ಪೆ ಬಂಡಲೆ ಆಗ ಮದ್ಮ್ಯಾದಿ ಕ್ರಿಯಾದಿಗಳೇನು ಅಂತ ಮಲ್ತದೆ ಆಯನ ಪುನಃ ಬಂಡೇರೆ ದೇವತೆಗಳೇನು ಪೂರ್ವ ಸಂಹಾರ ಮಲ್ಪರೆ ಪೋಲ ಅಂತ ಅಂಜ ಮಹಿಷಾಸುರೆ ಸಂಹಾರ ಮಲ್ಪರೆ ಪೋಯಗೆ ದೇವತೆಗಳೇನು ಪೂರ್ವ ಸಂಹಾರ ಮಲ್ತೊಂದುಳ್ಳೆ. ಆತ್ ಬರ್ತಾನಾಗ ಆ ಮಹಾತಾಯಿ ಆ ಮಹಿಷಾಸುರನ ಸಂಹಾರ ಮಲ್ಪರಿಗೆ ತನ್ನ ನಿಜರೂಪವನ್ನು ಧರಿಸಗೊಂಡವರಿಗೆ ಆ ಧರಿಸಗೊಂಡಂಜತ್ನ ಪೊರ್ತುಡು ಮಹಿಷಾಸುರನೇ ಒಂಜಿ ಪ್ರಾರ್ಥನೆ ಮಲ್ಪೆ ಇತ್ಸತ್ತ ಆತಮಬಲಂ ಪರಿಪೂರ್ಣ ಚಂದ್ರ ಬಿಂಬಾನುಕಾರಿ ಕನಕೋತ್ತಮ ಕಾಂತಿ ಕಾಂತಂ ಅಪೇ ಇರಿಂದ ತೂನಗ ಇಂಕ ಮಾತೃಭಾಷೆಯಲ್ಲಿ ಎನ್ನ ದೇಹಂಟೆ ಎನ್ನ ಮನಸ್ಸುಡು ಉದ್ಭವ ಒಂದುಂಡು ಇತ್ಸತ್ಸಹ ಸಮಬಲಂ ಇಂಕ ಮಮಕಾರ ಬರೊಂದುಂಡು ಪರಿಪೂರ್ಣ ಚಂದ್ರ ಇಡೀ ಚಂದ್ರ ಎಂಚ ಆಪ್ಯಾಯಮಾನವಾದುಳ್ಳೆ ಅಂಜಿತ್ನ ದಿವ್ಯ ಸ್ವರೂಪ ಚೈತನ್ಯ ಎಂಗ ಮಾತೃ ಸ್ವರೂಪ ಉಂಡು ಎಂಗ ಅಮ್ಮ ಅಂದ್ ಲೆಪ್ಪಗ ಅಂದ ಆಸೆ ಒಂದುಂಡು ಅಮ್ಮ ಅಂದ್ ಪಂಡದೆ ಆ ರಣರಂಗುಳಿ ತಾಯಿನ ಪ್ರಾರ್ಥನೆ ಮಳಪಿರಿಗೆ ಏನನೆ ಕ್ಷಮಿಪ್ಲ ಅಪ್ಪೆ ಅಪ್ಪೆ ಪಂಡಂಚಿದ್ದ ಪಾತ್ರ ನೆರವೇರಿಸೋಸ್ಕರ ಯಾ ನೀನು ಬೈದಿನಿ ಅಂಜನ ದಾವ್ರ ಏನ ನೀ ಕ್ಷಮಿಪ್ಲ ಅಂತ ಪಂಡದೆ ಅಪ್ಪೆಡನೆ ಯುದ್ಧಕ್ಕೆ ಪೋಪಿಗೆ ಅಂಜಿತ್ನ ಪೊರ್ತುಡು ಅಪ್ಪೆ ದಾದ ಮಲ್ಪೊಳ ಅಂದ ಕೇಂಡ ಏತು ದುಷ್ಟೇ ಆದಿತ್ಯಂದ ಅಣ್ಲ ಕ್ಷಣಿಕ ಮಾತ್ರೋಡ ಪ್ರಾರ್ಥನೆ ಮಾಡ್ತಾನೆ ಅವರ ಮಹಿಷಾಸುರನ ತನ್ನ ಕೈಟಿದ್ದೆತ್ತೊಂದು ತನ್ನ ಪವಿತ್ರವಾನಂಚಿತ್ನ ಬಲತ ಕಾರಣ ಆಯನ ಎದಕ್ಕದಿದೆ ಆಯನ ಸಂಹಾರ ಮಾಡ್ತಿರ್ಗೆ ರಾಕ್ಷಸರನ್ನ ಏಪಲ ತಾಯಿ ಅಪ್ಪೆ ಮುಟ್ಟುನಾಳತ್ತೆ ಅಂಜಿತ್ನವಳು ಆ ತನ್ನ ಬಲತ ಕಾರಣ ಆಯನ ಎದಕ್ಕದಿದೆ ಆಯ್ಕೆ ಮೋಕ್ಷತ್ವನ ಪ್ರಾಪ್ತಿ ಮಲ್ತರಿಗೆ ಏರ ಅನನ್ಯ ಭಕ್ತಿತ್ತಾರ ಪೂಜೆ ಮಲ್ಪೇರ ಯಾ ಶ್ರೀಂ ಯಾ ಶ್ರೀಯಂ ಸುಗುದಾನಂ ಭವನೇಶ್ವ ಲಕ್ಷ್ಮೀ ಏರ್ನ ಇಲ್ಲಡೆ ಅನನ್ಯ ಭಕ್ತಿತ್ತಾರ ಪೂಜೆ ಮಂತಿರಂದ ಅಂಡ ಮಹಾಲಕ್ಷ್ಮಿ ಆತುಕೊಳ್ಳುವರಿಗೆ ಪಾಪಾತ್ಮನಂ ಕೃತದಿಯ ಹೃದಯೇಶು ಬುದ್ಧಿ ಏರು ಪಾಪಿಳುಳ್ಳರೆ ಅಕಳ ಹೃದಯಂಟು ಎಡ್ಡೆಂತನ ಬುದ್ಧಿ ಬರ್ಪಿಲಕ ಅಪ್ಪೆ ಬೋದುಕೊಳ್ಳುವಲ್ಲಿಗೆ ಯಾ ಪಾಪಾನಂ ಕೃತದಿಯ ಹೃದಯೇಶು ಬುದ್ಧಿ ಕುಲ ಜನ ಪ್ರಭವಸ್ಯ ಲಜ್ಜಾ ನಮ್ಮ ಜೋಕುಳು ನಮ್ಮ ಸಂತಾನ ಉಂಟು ಎಡ್ಡೆಂತ ಜೋಕುಳು ಪುಟ್ಟಲೇಕ ಮಲ್ಪೇರಿಗೆ ನಂಗೆ ಜೋಕುಳು ಪುಟ್ಟೋಡು ಆ ಬೊಡ್ಚಾಂದಿನ ತರೆದಗ್ಗಾವನ ಕೆಲಸನ ಮಲ್ಪರೆ ಬೆಲ್ಲಿ ತರೆದಿರ್ತು ನಡಪನ ಕೆಲಸನ ಮಲ್ಪಣ ಅಂಚಿತ್ನ ಜೋಕುಳು ಇತ್ತಿರಂದ್ರೆ ಐದು ಮಿತ್ತಿದ ನಂಗೆ ತೃಪ್ತಿ ಓಲೆಜ್ಜಿಗೆ ಅಂಚಿತ್ನ ನಂಗೆ ಆ ಸಂತಾನದ ದೇವರ ಪ್ರಾಪ್ತಿ ಅಪ್ಪೆ ಪ್ರಾಪ್ತಿ ಮಂಟುಕೊಳ್ಪಡಿಗೆ ದೇಗಂದು ಕೇಂಡ ಕಷ್ಟ ಅಂದ ಬಂದ ಬಂದಾಗ ದೇವರ ಏರಿನ ಸ್ಮರಣೆ ಮಲ್ಪಡು ಕೇಂಡ ಅಪ್ಪೆನ ಸ್ಮರಣೆ ಮಲ್ಪಡುಗೆ ದೇವಾದಿ ದೇವತೆಗಳಿಗೆ ರಾಕ್ಷಸರ ನಕಲಿನ ಸಂಹಾರ ಮಲ್ಪರೆ ಆಪುಜಿ ಬಡವಿಜಂತ ಪರಿಸ್ಥಿತಿ ಬಂದಾಗ ದೇವತೆಗಳು ಪೂರ ಪೋದು ಆ ಅಪ್ಪೆನೆ ಪ್ರಾರ್ಥನೆ ಮಲ್ಪರಿಗೆ ಅವಾಗ ಆಳ ಮಾಂತ ದೇವತೆಗಳ ಶಕ್ತಿ ಇರದ ಪೂರ ಒಂಜಂಜೆ ಶಕ್ತಿ ಪೋದು ಕೃತಿಕಾ ಬನ್ವಿಜಂತ ನಕ್ಷತ್ರ ಪುಂಜಾಡು ಒಂಜಾಣಿಗೆ ಆ ಒಂಜೆ ಒಂಜಾನ ಸುರುಟು ಬ್ರಹ್ಮೆ ವಿಷ್ಣು ಮಹೇಶ್ವರ ಐದು ಬೊಕ್ಕ ದಿಕ್ಪಾಲಾದಿ ದೇವತೆಗಳ ದೇಹದ ಒಂಜಂಜೆ ಆ ಕಾಂತಿ ಬಿದಾಡುಂಡೆ ಕೃತಿಕಾ ಬಣ್ವಿಜಂತ ನಕ್ಷತ್ರ ಪುಂಜಾಡು ಸೇರಂಡಿಗೆ ಸೇರ್ನಂಜಿತ್ತ ಪೊರ್ತುಡು ಸುರುಟು ಅಗ್ನಿರೂಪಡ ಅಲ್ಲ ತೋಜಿನಿ ಕಡೆಗೆ ದೇವತೆಗಳು ಆಂಡ ಪ್ರಾರ್ಥನೆ ಅಮ್ಮ ನಿನ್ನ ನಿಜರೂಪನ ಹಿಂಗೆ ತೋಜಾದು ಕೊರ್ಲಾ ಅಂದ ಪಣ್ಣಾಗ ಆದರೆ ನಿಜರೂಪನ ಚಂಡಿಕೆ ಆದೆ ದೇವತೆಗಳ ಪೂರ ದರ್ಶನ ಕೊರಿಯರಿಗೆ ಅವಾಗ ದೇವತೆಗಳು ಪೂರ ಪೋದು ಪ್ರಾರ್ಥನೆ ಮಾಡ್ತಾರೆ ಆ ಪದೇ ಕಿಂಕರಣಿ ಅಂಬಾಯ ಚರಣ ಅಮ್ಮ ಎಂಕ್ಲಿಗೆ ನೀ ಭಂಗ ಬೈದಿಂಡೆ ಈ ಭಂಗನ ಪೂರ ವಿಧಿತ ಪರಿಹಾರ ಮಲ್ಪಲ ಅಂದ್ಕೊಂಡದೆ ಆ ಅಪ್ಪನ ಚರಣಕ್ಕೆ ಶರಣ ಪೋನಾಗ ಅಪ್ಪೆ ಅನುಗ್ರಹ ಮಲ್ತೊಳಗೆ ಭಯ ಮಲ್ಪಡೆ ನನ್ನ ಮಿತ್ತಿಗೆ ರುದ್ರ ಸ್ವರೂಪೊಡೆಯಾನ ಮಹಾಕಾಳಿಯಾದ ನಿಗಳೇ ಬರ್ಪಣಂಚಿಂದ ಸಮಸ್ತ ಬಾಧೆಗಳೇನು ಬಂದ ದೂರ ಮಲ್ತು ಕೊರ್ಪೆ ಮಹಾಲಕ್ಷ್ಮಿಯ ತನ್ನ ಆರಾಧನೆ ಮಲ್ತಂಡ ದಾರಿದ್ರ್ಯ ಬರಂತಿರ ಕಾ ಇಲ್ಲಡೆಯಾನ ರಕ್ಷಣೆ ಮಲ್ತೊಂದು ಲಕ್ಷ್ಮಿಯ ಧ್ಯಾನ ಕುಳ್ಳುವೆ ಮಹಾ ಸರಸ್ವತಿ ಸ್ವರೂಪದ ಆರಾಧನೆ ಮಲ್ತಂಡ ಆ ಬ್ರಹ್ಮನ ಸ್ವರೂಪ ಮಹಾ ಸರಸ್ವತಿಯಾನ ತೊಜಿದ ಬರ್ಪೆ ನಿಕ್ಲೆಗೆ ಎಡ್ಡೆಂದ ಜ್ಞಾನ ಕೊರ್ದು ಪತ್ತಪ್ಪ ಬಾಯಿಡಿ ಎಡ್ಡೆಪ್ಪದ ಪಾತೆರಣ ಕೇಳುಂತು ಕಲ್ತನ ವಿದ್ಯೆಡು ಉದ್ಯೋಗನ ಪಡೆಯುವಂತು ಸಮಾಜಡು ನಮ್ಮ ಮಾನ ಮರ್ಯಾದೆಡು ಬದುಕೊಂಡಂಜತ್ತ ಯೋಗನೆ ಆ ತಾಯಿ ಅನುಗ್ರಹ ಮಲ್ಪೊಳ ಅಂದ್ ಬಣ್ಣದ ಶಾಸ್ತ್ರ. ಅವ ನಮ್ಮ ಮಾಂತ ಸೇರಂತು ಆ ಅಪ್ಪೆಗೆ ಸ್ತೋತ್ರ ಪ್ರಿಯ ಬಣ್ಲೆಗನೆ ಸ್ತೋತ್ರದ ಅರ್ಚನೆ ಮಲ್ದ ಆ ಮಹಾತಾಯಿ ಸ್ವೀಕಾರ ಮಲ್ತೊಂದು ಒಂದು ಸ್ತೂಯಿನಂಚುತ್ತ ಸರ್ವ ಭಕ್ತ ಜನಗಳಿಗಳ ಬರ್ಪಣಂಚುತ್ತ ಸಮಸ್ತ ದಾರಿದ್ರ್ಯಾದಿ ದೋಷಗಳಿತ್ತಲ್ಲ ಐನ್ಮಾಂತ ದೇವರೇ ಪರಿಹಾರ ಮಲ್ತದೆ ನಿತ್ಯ ಸೌಭಾಗ್ಯ ಸೌಮಂಗಲ್ಯನೆ ದೇವರ ಒರಿಪಾ ಒಂದು ಸಮಾಜಡು ಪತ್ತಪ್ಪ ಬಾಯಿಡಿ ಎಡ್ಡೆಪ್ಪದ ಪಾದರಣ ಕೇಳೊಂದು ತರೆ ನಡಪಣಂಚಂತ ಕೆಲಸ ಉಂಟು ನಂಗೆ ಮನಸ್ಸನ್ನು ಕೊಡ್ದು ತರೆ ತಗ್ಗಾವನ ಕೆಲಸನ ಮಲ್ಪಂದೆ ಬೊಕ್ಕರಿಯ ಭಿಕ್ಷಾಂದೇಹಿ ಎಂದು ಕೇಳಂದೆ ಬೊಕ್ಕರಿಯ ದಾನ ಮಲ್ಪಣಂಚಂತ ನಿತ್ಯ ಸಂಪತ್ತು ನಿತ್ಯ ನಿರಂತರ ಈ ದೇವರೇ ಆ ಮಹಾತಾಯಿ ಅನುಗ್ರಹ ಮಲ್ಪಡು ನಿತ್ಯಲ ಈ ವಿಶುದ್ಧ ಸಾನ್ನಿಧ್ಯ ರೂಪಿಯಾದ ನಡೆ ಎಂಚಿನ ಕೊಂಚ ಪ್ರಾರ್ಥನೆ ಮಲ್ತಲ್ಲ ಐನ ನೆರವೇರು ಕೊರ್ಪಂಜ ನೆರವೇರದು ಕೊರ್ಪಣಂಜಂತ ಮಹಾಶಕ್ತಿಯಾದ ಈ ಜಾಗದ ನೆಲೆಯಾದ ನಮ್ಮನ್ನು ರಕ್ಷಣೆ ಮಲ್ಪಡು ಎಂದು ಬಣ್ಣದೆ ಆ ಮಾತೆಲ್ಲ ಸರ್ವೇರ್ಲಿತ್ತದ ಆ ಮಹಾತಾಯಿಡ ಪ್ರಾರ್ಥನೆ ಸ್ವಾಮಿ ಪ್ರಣದಾನಂ ಪ್ರಸೀದತ್ವಂ ದೇವಿ ವಿಶ್ವಾತಿಹಾರಿಣಿ ತ್ರೈಲೋಕ್ಯ ವಾಸನ ಮೀಢೆ ಲೋಕಾನ ಮರದಾ ಭವ ಜಯತ್ವಂ ದೇವಿ ಚಾಮುಂಡೆ ಜಯ ಭೂತಾಪಹಾರಿಣಿ ಜಯ ಸರ್ವಗತೆ ದೇವಿ ಕಾಳರಾತ್ರಿರ್ನಮೋಸ್ತುತೆ ಶ್ರೀ ಮಹಾಕಾಳಿ ಮಹಾಲಕ್ಷ್ಮೀ ಮಹಾಸರಸ್ವತಿ ತ್ರಿಗುಣಾತಿ ವಿದಂಡಿಕಾ ದುರ್ಗಾ ಪರಮೇಶ್ವರಾನಂದ ಗೋವಿಂದ ಹರಿ ಗೋವಿಂದ. ಅಡಿಗೆ ಮಾತೆಲ್ಲ ಪಾರ್ದೆ ಅಡ್ಡ ಬುರ್ಲೆ ಯಾನಿ ಗಾನಿ ಜ ಪಾಪಾನಿ ಜನ್ಮಾಂತರ ಕೃತಗಾನಿ ಜ ದಾನಿ ದಾನಿ ಪ್ರಣಶಂತೆ ಪ್ರಣಶಂತೆ ಪದೇ ಪದೇ. पापोऽहं पापकर्माणं पापात्मा पापं पाहि मां कृपया देवी शरणागतवत्सले त्वमेव शरणं मम तस्मात् कारुण्यभावेन रक्ष रक्ष महेश्वरी। महाकाली महालक्ष्मी महाप्रभु प्रार्थनां समर्पयामि। अवस्था मनस वाच कर्मण हस्ताभ्यां पद्भ्यां उदरेण कृष्ण यत्कृतं यदुक्तं यत्कृतं तत्सर्वं ब्रह्मार्पणं भवतु। ॐ।